ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 17/10/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕುಲು ಆತ್ಮಲಿಗೆ ನಿಕಲ್ನ ರಥ ಉಂಡು ಯಾನು ನಿರಾಕಾರಾದುಲ್ಲ ಎಂಕ್ ಕಲ್ಪೋಡು ಒಂಜಿ ಸರಿ ರಥ ಬೋಡಾಪುಂಡು. ಆಯ್ನ ಹಿಡ್ದವರ ಯಾನು ಬ್ರಹ್ಮನ ಅನುಭವಿ ವೃದ್ಧನ ರಥನು ಆಧಾರವಾದದಿತ್ತುನು. ಪ್ರಶ್ನೆ: ವಾ ನಿಶ್ಚಯದ ಆಧಾರದ ಮಿತ್ತು ಶರೀರದ ಪರಿವೆನು ಮರಪುನವು ಮಸ್ತ್ ಸಹಜವಾದುಂಡು. ಉತ್ತರ: ಬಾಬಾ ಎಂಕುಲು ಈರ್ನಾರಾದ ಬುಡಿಯ ಪಂಡು ನಿಕುಲು ಜೋಕುಲು ನಿಶ್ಚಯದ ಪಂಡು ಬಿಡ್ಲೆ. ಬಾಬನ ಜೋಕುಲ ಹಾಪುಂದಾನೆ ಶರೀರದ ಪರಿವೆನು ಮರಪುನಾದುಂಡು. ಎಂಚ ಶಿವಬಾಬಾ ಈ ರಥೊಟ್ಟು ಬರ್ಪೇರು ಪಿದರ್ದು ಪೋಪೇರು ಅಂಚನೆ ನಿಕುಲು ಜೋಕುಲು ಈ ರಥೊಟ್ಟು ಬರ್ಪುನ ಪೋಪುನ ಅಭ್ಯಾಸ ಮಲ್ಪಲೆ. ಅಶರೀರಿ ಆಪುನ ಅಭ್ಯಾಸ ಮಲ್ಪಲೆ ಇಂದೆಟ್ಟು ಕಷ್ಟದ ಅನುಭವ ಇರಬಲ್ಲೆ. ನಿಕ್ಲೇನು ನಿರಾಕರಿ ಆತ್ಮ ಬಂದು ತೆರೆದು ಬಾಬನ ನೆನಪು ಮಲ್ಪಲೆ. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಶಿವಬಾಬಾ ಜೋಕುಲಿಗೆ ಬ್ರಹ್ಮನ ರಥದ ಮೂಲಕ ತೆರಿಪವೇರು ದೇಪಂಡ ಬಾಬಾ ಜೋಕುಲೊಟ್ಟಿಗೆ ಕೇನುವೆರು. ಎಂಕ್ ಎನ್ನನೆ ಆಯ್ನ ರಥ ಅಂತೂ ಇಜ್ಜಿ ಆಯ್ನ ಹಿಡ್ದವರ ಎಂಕ್ ರಥ ಅಂತೂ ಅವಶ್ಯವಾದ ಬೋಡು. ಎಂಚ ನಿಕುಲು ಪ್ರತಿಯೊಂದು ಆತ್ಮಗೂ ತಮ್ಮ ತಮ್ಮದೇ ಆಯ್ನಂಚಿನ ರಥ ಉಂಡು. ಬ್ರಹ್ಮ ವಿಷ್ಣು ಶಂಕರಗಳ ಸೂಕ್ಷ್ಮ ಶರೀರ ಉಂಡತೆ. ಲಕ್ಷ್ಮೀ ನಾರಾಯಣ ಇಂಚಿನ ಮಾತಾತ್ಮಲಿಗೆ ಶರೀರ ರೂಪಿ ರಥ ಅವಶ್ಯವಾದುಂಡು. ಒಯ್ಕ್ ಅಶ್ವಪಂದ್ ಪನ್ಪೇರು ಮನುಷ್ಯರೇ ಆದುಲ್ಲಿರು. ಮನುಷ್ಯರನ ಪಾತೆರನೆ ತೆರಿಪವಡಾಪುಂಡು. ಪ್ರಾಣಿದ ಪಾತೆರ ಪ್ರಾಣಿಲಿಗೆ ಗೊತ್ತು. ಮೂಲ ಅಂತೂ ಮನುಷ್ಯ ಸೃಷ್ಟಿಯಾದುಂಡು. ಐದವರ ಬಾಬಲ ಸಹ ಮನುಷ್ಯರಿಗೆ ತೆರಿಪವೇರು. ಮನುಷ್ಯರೆಡ್ಲ ಏರು ಆತ್ಮ ಆದುಲ್ಲಿರೋ ಅಕ್ಲಿಗೆ ತೆರಿಪವೇರು. ನೇರವಾದಕ್ಕೇನುವೆರು ನಿಕುಲು ಪ್ರತಿಯೊರಿಗಲ ತಮ್ಮ ತಮ್ಮ ಶರೀರ ಉಂಡತ್ತೆ. ಪ್ರತಿಯೊಂದು ಆತ್ಮಲ ಶರೀರವನ್ನು ದೆತ್ತೊಂಡು ಬೊಕ್ಕ ಬುಡ್ಪುಂಡು. ಆತ್ಮ 84 ಲಕ್ಷ ಜನ್ಮವನ್ನು ದೆತ್ತೊಂಡು ಪಂದು ಮನುಷ್ಯರು ಪಂದು ಬಿಡ್ಪೇರು. ಇದು ತಪ್ಪಾದುಂಡು. ಏಪ ನಿಕುಲು 84 ಜನ್ಮವನ್ನು ದೆತ್ತೊಂದೇ ಸುಸ್ತಾದ ಬಿಡ್ತಾರೆ. ಏತೊಂಜಿ ಬೇಜಾರಾದ ಬಿಡ್ತಾರೆ. ಐದವರ 84 ಲಕ್ಷ ಜನ್ಮದ ಪಾತೆರನೇ ಇಜ್ಜಿ. ಇದು ಮನುಷ್ಯರನ್ನ ಸುಳ್ಳು ಪಾತೆರ ಆದುಂಡು. ಆಯ್ನೆಡ್ದವರ ಬಾಬಾ ತೆರಿಪೇರು ನಿಕುಲು ಆತ್ಮಲಿಗಲ ತಮ್ಮ ತಮ್ಮ ರಥ ಉಂಡು. ಎಂಕಲ ರಥ ಬೋಡತ್ತೆ. ಯಾನ ನಿಕುಲ ಬೇಹದ್ದದ ಅಪ್ಪಾದುಲ್ಲೆ ಜ್ಞಾನಸಾಗರ ಪಂದು ಪನ್ಪೇರು. ನಿಕುಲು ಬೇತೇರಿಗಲ ಪತಿತ ಪಾವನೆರು ಪಂದು ಪನ್ಪುಜರು. ಲಕ್ಷ್ಮೀ ನಾರಾಯಣ ಇಂಚಿನ ಕ್ಲೇಗ್ಲ ಪನ್ಪುಜರು. ಪತಿತ ಸೃಷ್ಟಿನ ಪಾವನಾದ ಮಲ್ಪನಾರು ಅರ್ಥಾತ್ ಪಾವನ ಸೃಷ್ಟಿ ಸ್ವರ್ಗದ ರಚಯಿತ ಪರಮಪಿತ ಪರಮಾತ್ಮನ ವಿನಃ ಬೇತೇರ್ಲಾರೆ ಸಾಧ್ಯಜ್ಜಿ. ಪರಮಪಿತ ಆರ್ಯಾದುಲ್ಲಿರು. ಬಾಬಾ ಗೊತ್ತುಂಡು ಎಂಕುಲು ಅತನ ನಿಕುಲು ನಂಬರ್ವಾರ ಕಲ್ಲು ಬುದ್ಧಿ ತಕ್ಲಿಡ್ದು ಪಾರಸ ಬುದ್ಧಿ ದಕ್ಲ ಒಂದುಲ್ಲಾರು. ಪಿದೈದ ಮನುಷ್ಯರು ಹಿಂದೇನು ತೆರಿಯೊಂದಿಜೇರು. ಆಯ್ನ ಹಿಡ್ದವರ ಬಾಬಾ ತೆರಿಪವೇರು ಎಂಕಲ ಸಹ ಅವಶ್ಯವಾದ ರಥ ಬೋಡತ್ತೆ. ಪತಿತ ಪಾವನಯನ ಯಾನು ಈ ಪ್ರಪಂಚಡು ಅವಶ್ಯವಾದ ಬರೋಡಾಪನು. ಎಂಚ ಪ್ಲೇಗ್ ರೋಗ ಎತ್ತುಂಡ ಡಾಕ್ಟರ್ನಕ್ಲು ಪ್ಲೇಗ್ ರೋಗಿಲ್ನ ಕೈತಲು ಬರೋಡಾಪನು. ಅಂಚನೆ ಬಾಬಾ ತೆರಿಪೇರು ನಿಕ್ಲೆಡ ಪಂಚವಿಕಾರದ ಕಾಯಿಲೆ ಅರ್ಧ ಕಲ್ಪಡ್ದಾದುಂಡು. ಮನುಷ್ಯರಂತೂ ದುಃಖ ಕೃಪಣಾರ ಅಕುಲಾದುಲ್ಲಿರು. ಈ ಪಂಚವಿಕಾರೊಡ್ದು ನಿಕುಲು ಸಂಪೂರ್ಣ ಪತಿತ ಆದು ಬಿಡ್ತಾರೆ. ಆಯ್ನ ಹಿಡ್ದವರ ಯಾನು ಪತಿತ ಪ್ರಪಂಚದೇ ಬರೋಡಾಪುಣತ್ತೆ ಪಂದು ಬಾಬಾ ತೆರಿಪೇರು. ಪತಿತೆರನೆ ಭ್ರಷ್ಟಾಚಾರಿ ಪಂದು ಪನೋಡಾಪುಣು. ಪಾವನೆರನೆ ಶ್ರೇಷ್ಠಾಚಾರಿ ಪಂದು ಪನೋಡಾಪುಣು. ಅವಶ್ಯವಾದ ನಿಖಿಲ್ನ ಭಾರತ ಪಾವನ ಶ್ರೇಷ್ಠಾಚಾರಿಯಾದಿತ್ತನು. ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯವಾದಿತ್ತನು. ಸರ್ವಗುಣ ಸಂಪನ್ನರು ಪಂದು ಅಕಲ ಮಹಿಮೆನು ಪಣದಿತ್ತೇರು. ಅಲ್ಪ ಮಾತೆರ್ಲ ಸುಖಿಯಾದಿತ್ತೇರು. ಇಂದು ಅಂತೂ ಕೋಡೆದ ಪಾತೆರಾದರು. ಆಯ್ನ ಹಿಡ್ದವರ ಬಾಬಾ ತೆರಿಪೇರು ಯಾನು ಬರಡು ಪಂದಿತ್ತಂಡ ಇಂಚ ಬರಡು ವಾ ಶರೀರೋಡು ಬರಡು ಸುರುಕಂತ ಎಂಕು ಪ್ರಜಾಪಿತ ಬೋಡು. ಸೂಕ್ಷ್ಮತನ ವಾಸಿನ ಇಡಿಗೆ ಎಂಚಲೆ ತಂದು ಬರ್ರೆ ಸಾಧ್ಯ. ಆರಂತೂ ಪರಿಸ್ಥಿತಿಯಾದುಲ್ಲಿರತ್ತೆ. ಅರಿನ ಪತಿತ ಪ್ರಪಂಚಡು ಲೆತ್ತೊಂದು ಬರ್ಪು ನಾವು ದೋಷವಾದ ಬಿಡ್ಪುಂಡು. ಯಾಂದಾನೆ ಅಪರಾಧ ಮಲ್ತೆ ಪಂದು ಕೇನುವೆರು. ಬಾಬಾ ಮಸ್ತ್ ರಮಣೀಕ ಪಾತೆರನು ತೆರಿಪೇರು. ಈ ಪಾತೆರನು ಏರು ಬಾಬನ ಜೋಕ್ಲಾದು ಪೆರೋ ಗಳಿಗೆಗಳಿಗೆಲ್ಲ ಬಾಬನ ನೆನಪು ಮಲ್ಪೆರೋ ಅಕುಲೇ ತೆರಿಯುನೇರು. ಏಪ ಭೂಮಿದ ಮಿತ್ತು ಪಾಪ ಹೆಚ್ಚಾದು ಪುನಃ ಅಪಗನೆಯಾನು ಬರ್ಪೆ ಕಲಿಯುಗೊಟ್ಟು ಮನುಷ್ಯರು ಎತ್ತುಂಚಿ ಪಾಪ ಮಲ್ಪೇರು. ಆಯ್ನ ಹಿಡ್ದವರ ಬಾಬಾಯಿನ ಯಾನು ಕೇನುವೆ ಜೋಕ್ಲೆ ತೆರಿಪಲೆ ಯಾನು ಬರಡು ಪಂದಿತ್ತಂಡ ಏರ್ನ ಶರೀರಡು ಬರಡು ಎಂಕ ಅವಶ್ಯವಾದ ವೃದ್ಧನ ಅನುಭವಿ ರಥನೇ ಬೋಡು. ಯಾನು ಏರ್ನ ರಥನು ದೆತ್ತೊಂದೆ ಮಕ್ಕಳು ಅವಶ್ಯವಾದ ಮಸ್ತ್ ಗುರುಕುಲೇನು ಮಲ್ತೊಂದೇರು ಮೇರು. ಶಾಸ್ತ್ರ ಇಂಚಿನೇನು ಓದುದೇರು. ಮಸ್ತ್ ಓದುನೇನವರ ಬರೆಯೋಡಾಪುಣತ್ತೆ. ಅರ್ಜುನನ ಪಾತೆರತ್ತು ಎಂಕ್ ಒವ್ವೆ ಅರ್ಜುನ ಹತ್ತಿನ ಕೃಷ್ಣನ ರಥ ಬುರ್ಚಿ. ಎಂಕಂತೂ ಬ್ರಹ್ಮನ ರಥ ಬೋಡು. ಅರೆನೆ ಪ್ರಜಾಪಿತ ಪಂದು ಪನ್ಪೇರು. ಕೃಷ್ಣಗೆ ಪ್ರಜಾಪಿತ ಪಂದು ಪನ್ಪುಜೇರು.
ಬ್ರಹ್ಮನ ಪ್ರಜೆಕ್ಲೇನು ರಚನೆ ಮಲ್ಪರೆ ಬಾಬಾಗ ಬ್ರಹ್ಮನ ರಥನೆ ಬೋಡು. ಬ್ರಾಹ್ಮಣರು ನಾವು ಸರ್ವೋತ್ತಮ ಕುಲವಾದುಂಡು. ವಿರಾಟ ರೂಪನು ತುಜ್ಬವಿರತ್ತೆ. ದೇವತಾ ಕ್ಷತ್ರಿಯ ವೈಶ್ಯ ಶೂದ್ರ ಬಾಕಿ ಬ್ರಾಹ್ಮಣರೇ ಓಡಿಗೆ ಪೋಯಿರು. ಇಂದು ಏರಿಗಳ ಗೊತ್ತುಜ್ಜಿ ಬ್ರಾಹ್ಮಣರನ್ನ ಶಿಕೆ ಎಡ್ಡೆ ಅದುಂಡು. ಅಲ್ಪ ಶಿಕೆಯನ್ನು ತುಜ್ಬೋದೇರು ಆಯ್ನಿಡ್ದವರನೇ మీరు మొక్కలు బ్రాహ్మణులు పంద తీరియోడాకు సత్యవైనంచిన ಶಿಕೆಯಂತೂ ನಿಖಲ್ನಾದುಂಡು. ನಿಖಲು ರಾಜ ಋಷಿಲು ಮಲ್ಲ ಶಿಕೆಯ ತಕ್ಕಲಾದುಲ್ಲರು. ಏರು ಪವಿತ್ರಾದ ಪೇರೋ ಅಕಲಿಗೆ ಋಷಿಕಲು ಪಂದಲೆ ಪೋಡಾಪನು. ನಿಖಲು ರಾಜಯೋಗ್ಯುಲು ರಾಜ ಋಷಿಯಾದುಲ್ಲರು. ರಾಜ್ಯ ಪದವಿಗಾದ ತಪಸ್ ಮಾಲ್ತೊಂದುಲ್ಲರು. ಅಕಲು ಮುಕ್ತಿಗಾದ ಹಠಯೋಗದ ತಪಸ್ ಮಾಲ್ತೊಂದುಲ್ಲರು. ಆಂಡ ನಿಖಲು ಜೀವನ್ಮುಕ್ತಿ ರಾಜ್ಯ ಪದವಿಗಾದ ರಾಜಯೋಗದ ತಪಸ್ ಮಾಲ್ತೊಂದುಲ್ಲರು. ನಿಖಲ್ನ ಪುದರೆ ಆದುಂಡು ಶಿವಶಕ್ತಿ ಸೇನೆ. ಶಿವಬಾಬಾ ನಿಖಲೇನು ಪುನಃಸ್ಥಾಪನೆ ಮಲ್ಪೀರು. ಆಯ್ನಿಡ್ದವರ ನಿಖಲು ಕೂಡ ಭಾರತಡು ಜನ್ಮ ಪಡೆಪರತ್ತೆ. ಕೆಲವೆರು ಭಲೆ ಜನ್ಮನು ಪಡೆದೇರು ಆಂಡ ಎಂಕುಲು ಶಿವಬಾಬನ ಜೋಕ್ಲಾದುಲ್ಲ ಆರ್ನಗಾಯ್ತಲ್ಲಿ ಜನ್ಮ ಪಡೆದುಲ್ಲ ಪಂದು ತಿರುವಣಿಜೇರು. ಒಂದು ವೇಳೆ ಈ ರೀತಿ ತೆರಿತೀನಿ ಆಂಡ ಶರೀರದ ಪರಿವೆ ಸಂಪೂರ್ಣ ಬಿದರ್ದು ಹೋಗು. ಎಂಚ ಶಿವಬಾಬಾ ನಿರಾಕಾರ ಈ ರಥಟುಲ್ಲೇರು. ನಿಖುಲ್ಲ ಸಹ ನಿಕ್ಲೇನು ನಿರಾಕಾರ ಆತ್ಮ ಬಂದು ತೆರಿಲೆ ಜೋಕ್ಲೆ ಏನನ್ನು ನೆನಪು ಮಲ್ಪುಲೆ ಇತ್ತೆ ಪಿರ ತಿರುಗದಿಲ್ಲಗ ಪೋಡಾಪನು. ನಿಕ್ಲಂತೂ ಸುರುಕು ಅಶರೀರಿಯಾದಿತ್ತಾರೆ. 5 ಬಕ್ಕ ದೇವಿ ದೇವತಾ ಶರೀರವನ್ನು ಪಡೆಯರು. 5 ಬಕ್ಕ ಕ್ಷತ್ರಿಯ ಶರೀರ ವೈಶ್ಯ ಶರೀರ ಶೂದ್ರ ಶರೀರವನ್ನು ಪಡೆಯರು. ಇತ್ತೆ ಕೂಡ ನಿಖಲು ಅಶರೀರಿಯಾವಡಾಪನು. ನಿಖಲು ಯಾನು ನಿರಾಕಾರಾಗ ಪನ್ಪರು. ಬಾಬಾ ಎಂಕುಲು ಇತ್ತೆ ಈರ್ನಾರಾದುಲ್ಲ ಎಂಕುಲು ಪಿರ ತಿರುಗದು ಪೋಡಾಪುಂಡು ದೇಹನಂತೂ ದೇತೊಂದು ಪೋಪುಜ. ಹೇ ಆತ್ಮಲೆ ಇತ್ತೆ ಬಾಬಾಯಿನ ಏನನು ಬೊಕ್ಕ ಮಧುರ ಇಲ್ಲನು ನೆನಪು ಮಲ್ಪುಲೆ. ಮನುಷ್ಯರು ವಿದೇಶದ್ದು ತಿರುಗದು ಬರ್ಪಿರಂದಿತ್ತನ್ನ ನಡಪುಲೆ ಎಂಕಲ್ನ ಮಧುರ ಇಲ್ಲು ಭಾರತಗೂ ಪೋಕ ಪಂದು ಪನ್ಪೇರು. ಒಲ್ಪ ಜನ್ಮದೆ ತೊಂದರೆ ಅಡೆಗು ತಿರುಗದು ಪೋಕ ಪಂದು ಪನ್ಪೇರು. ಮನುಷ್ಯರು ಸೈಪಿರಂದಿತ್ತನ್ನ ಒಲ್ಪ ಜನ್ಮ ಪಡೆದು ಪೇರೋ ಅಡೆಗು ಅಕ್ಲೇನು ದೇತೊಂದು ಪೋಪೇರು. ಭಾರತದ ಮಣ್ಣದು ಮಲ್ತದು ನತ್ತೆ ಆಯ್ನಿಡ್ದವರ ಆ ಮಣ್ಣನ್ನು ಭಾರತೊಡೆ ಬುಡ್ಕ ಪಂದು ತಿರುವಿರು. ಎನ್ನ ಜನ್ಮಲ ಸಹ ಭಾರತೊಡೆ ಆದುಂಡು. ಶಿವ ಜಯಂತಿನೂ ಆಚರಣೆ ಮಲ್ಪರು ಎನ್ನ ಮಸ್ತ್ ಪುದರ್ನ ದೀದು ಬಿಡ್ತೇರು. ಹರ ಹರ ಮಹಾದೇವ ಪಂದು ಪನ್ಪೇರು. ಮಾತೆನ್ನಲ ದುಃಖನು ನಿವಾರಣೆ ಮಲ್ಪನಾರು ಯಾನೆ ಆದುಲ್ಲೆ ಶಂಕರೆತ್ತು ಪಂದು ಬಾಬಾ ತಿರುಪೇರು. ಬ್ರಹ್ಮಲ ಸೇವೆಡು ಹಾಜರಾದುಲ್ಲೆರು. ಏರು ಸ್ಥಾಪನೆ ಮಲ್ಪೇರೋ ಅಕಲೆ ವಿಷ್ಣುವಿನ 2 ರೂಪೋಡು ಪಾಲನೆ ಮಲ್ಪೇರು. ಎಂಕ ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮ ಬೋಡು ಆದಿದೇವನ ಮಂದಿರಳ ಉಂಡು ಐದವರ ಆ ಆದಿದೇವ ಏರ್ನ ಮಗ್ಯಾದುಲ್ಲೆ ಪಂದು ತೆರಿಪಾಡು. ಈ ದಿಲ್ವಾಡ ಮಂದಿರದ ಏರು ಟ್ರಸ್ಟಿಲುಲ್ಲೇರು ಅಕುಲ್ಲ ಸಹ ಈ ಆದಿದೇವ ಏರು ಅಕಲ್ನ ಅಪ್ಪ ಏರಾದುಲ್ಲೇರು ಪನ್ಪೆ ತೆರಿಯೊಂದಿಚೇರು. ಆದಿದೇವ ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೇರು ಆರ್ನ ಅಪ್ಪ ಶಿವ ಆದುಲ್ಲೇರು ಏರ್ನ ಮಂದಿರ ಆದುಂಡು ಅಕಲ್ನ ಕರ್ತವ್ಯನ ತೆರಿಯೊಂದಿಚೇರು. ಆಂಡ್ರ ಟ್ರಸ್ಟಿ ಆದುಲ್ಲೇರು. ಇಂದು ಜಗತ್ಪಿತ ಜಗದಂಬನ ನೆನಪಾರ್ಥ ಮಂದಿರವಾದುಂಡು. ಈ ಆದಿದೇವ ಬ್ರಹ್ಮನ ರಥೋಡು ಬಾಬಾ ಕುಳ್ದು ಜ್ಞಾನವನ್ನು ತೆರಿಪವೇರು. ಕುಟೀರೋಡು ಮಾತ ಜೋಕುಲು ಕುಲ್ದೇರು. ಮಾತೆರ್ನಲ ಮಂದಿರನಂತೂ ಮಲ್ಪುಜೇರು. ಮುಖ್ಯವಾದ 108 ಮಾಲೆಯಾದುಂಡು ಆಯ್ನಿಡ್ದವರ 108 ಕೋಣೆಯನ್ನು ಮಲ್ತುದೇರು. 108ನೇ ಪೂಜೆ ಆಪನು. ಮುಖ್ಯವಾದ ಶಿವಬಾಬಾ ಆದುಲ್ಲೇರು. 5 ಬಕ್ಕ ಬ್ರಹ್ಮ ಸರಸ್ವತಿ ಆದುಲ್ಲೇರು. ಶಿವಬಾಬಾ ಮಾಲೆದ ಪೂವಾದುಲ್ಲೇರು. ಅಕ್ಲೆಗೆ ತಮ್ಮ ಶರೀರಜ್ಜಿ ಬ್ರಹ್ಮ ಸರಸ್ವತಿಗೆ ತಮ್ಮ ಶರೀರ ಉಂಡು. ಶರೀರಧಾರಿನ ಮಾಲೆ ಮಲ್ತದನು. ಮಾತೆರ್ಲ ಮಾಲೆಯನ್ನು ಪೂಜೆ ಮಲ್ಪೇರು. ಪೂಜೆಯನ್ನು ಮಲ್ತದು ಪೂರ್ಣ ಮಲ್ತಿದ್ದ ಬೊಕ್ಕ ಶಿವಬಾಬಾಗ ನಮಸ್ಕಾರ ಮಲ್ಪೇರು. ತರಬಗ್ಗಾಯರು 6 ಮಕ್ಕಳು ಮಾತೆರೆಲ್ಲ ಪತಿ ತೀರದ ಪಾವನಾದ ಮಲ್ತದೇರು. ಆಯ್ನಿಡ್ದವರ ಪೂಜೆ ಮಲ್ಪೊಡಾಪನು. ಮಾಲೆಯನ್ನು ಕೈ ಇಟ್ಟು ಪತ್ತದು ರಾಮ ಪಂದು ಜಪ ಮಲ್ಪೇರು. ಪರಮಪಿತ ಪರಮಾತ್ಮನ ಪುದರು ಏರಿಗಳ ಗೊತ್ತಿಜ್ಜಿ ಶಿವಬಾಬಾ ಮುಖ್ಯವಾದುಲ್ಲಿರು. 5 ಬಕ್ಕ ಪ್ರಜಾಪಿತ ಬ್ರಹ್ಮ ಬೊಕ್ಕ ಸರಸ್ವತಿ ಮುಖ್ಯವಾದುಲ್ಲಿರು. ಬಾಕಿ ಬ್ರಹ್ಮಕುಮಾರ ಕುಮಾರಿಯರು ಏರಿಯೇರು ಪುರುಷಾರ್ಥ ಮಲ್ತೊಂದು ಪೇರೋ ಅಂಚಿನಕಲ್ನ ಪುದರುಪ್ಪುಂಡು. ದುಂಬು ಪೊಯ್ಲಕನೆ ನಿಕುಲು ಮಾತೆಲ್ನ ತೂವೊಂದುಲ್ಲರು. ಏಪ ಅಂತ್ಯ ಆದುಪ್ಪುಂಡು ಅಪಗ ನಿಕುಲು ಮುಲ್ಪ ಬತ್ತದುಪ್ಪರು. ಏರು ಪಕ್ಕ ಯೋಗ್ಯ ಆದುಪ್ಪೇರೋ ಅಕುಲೆ ಒಪ್ಪರೆ ಸಾಧ್ಯಾಪನು. ಭೋಗಿಲಂತೂ ಒಂತೆ ಶಬ್ದಕ್ಕೆ ಎಂದೆರಡ ಯಾವ ಸಮಾಪ್ತಿಯಾದ ಬಿಡ್ಪೇರು. ಕೆಲವೆರ್ನ ಆಪರೇಷನ್ ತೂಪು ನೀಡಿದವರನ್ನ ಮನುಷ್ಯರು ಮೂರ್ಛಿತ ಆದ ಬಿಡ್ಪೇರು. ಭಾರತದ ವಿಭಜನೆಯ ಅನಗ ಈ ತೊಂಜಿ ಮನುಷ್ಯರು ಸೈತೇರು. ಎಂಕುಲು ಒವ್ವೇ ಲಡೈ ಇಜ್ಜಂದೆ ರಾಜ್ಯ ಪಡೆಪ ಪಂದು ಸುಳ್ಳು ಪಣದುಪ್ಪೇರು. ಅಂಡ ಈ ತೊಂಜಿ ಜನ ಸೈತೇರು. ಆಯ್ತ ಪಾತೆರಣೆಕೆ ನೋಡ್ಚಿ ಇಂದು ಸುಳ್ಳು ಮಾಯೆ ಸುಳ್ಳು ಶರೀರವಾದುಂಡು. ಇತ್ತೆ ಸತ್ಯ ಬಾಬಾ ಕುಳಿದು ನಿಕ್ಲೆಗೆ ಸತ್ಯವನ್ನು ತೆರಿಪೇರು. ಬಾಬಾ ತೆರಿಪೇರು ಎಂಕ್ ರಥ ಅಂತೂ ಅವಶ್ಯವಾದ ಓಡು. ಯಾನು ಮಲ್ಲ
ಪ್ರಿಯತಮಾದುಲ್ಲೆ ಬಂದು ಬಲ್ಲ ಪ್ರಿಯತಮೆ ಬೋಡು ಸರಸ್ವತಿ ಬ್ರಹ್ಮ ಮುಖವಂಶಾಲಿ ಅದುಲ್ಲಿರು ಆರು ಬ್ರಹ್ಮನ ಪತ್ನಿಯತ್ತು ಬ್ರಹ್ಮನ ಮಗಲಾದುಲ್ಲೇರು ಅರೇನು ಜಗದಂಬಾ ಪಂದು ದಯಗಲೆಪ್ಪೇರು ದೇಪಂಡ ಈ ಬ್ರಹ್ಮನ ಪುರುಷಾಪುನ ಕಾರಣ ಮಾತೇರನ ಸಂಭಾವನೆಗಾದಾರೇನು ನಿಮಿತ್ತಾದಿರ್ತೀರು ಬ್ರಹ್ಮ ಮುಖವಂಶಾವಳಿ ಸರಸ್ವತಿ ಅಂತೂ ಬ್ರಹ್ಮನ ಮಗಳಾಯರು ಮಮ್ಮಲ ಯುವತಿಯಾದುಲ್ಲಿರು ಬ್ರಹ್ಮ ಅಂತೂ ವೃದ್ಧಾದುಲ್ಲಿರು ಯುವತಿ అయిన ಸರಸ್ವತಿ ಬ್ರಹ್ಮನ ಸ್ತ್ರೀಯ ಪುನಃ ಶೋಭೆ ಪೂಜೆ ಅರ್ಧಾಂಗಿ ಪಂದುಲು ಎತ್ತೊಂಡ್ರೆ ಸಾಧ್ಯಜ್ಜಿ ಇತ್ತೆನಿಕ್ಲು ತೆರಿಯೊಂದರು ಆಯ್ನಿರ್ದವರ ಬಾಬಾ ತೆರಿಪೋರು ಎಂಕ್ ಈ ಬ್ರಹ್ಮನ ಶರೀರವನ್ನು ಬಾಡಿಗೆ ಅದು ಪಡೆಯೋಡಾಪನು ಮಸ್ತ್ ಬಾಡಿಗೆ ಅದು ತೆತ್ತೊನೋರು ಬ್ರಾಹ್ಮಣರಿಗೆ ತಿನ್ಪವರೆಂದಿತ್ತಂಡ ಆ ಆತ್ಮ ಬತ್ತದು ಬ್ರಾಹ್ಮಣನ ಶರೀರವನ್ನು ಆಧಾರವಾದ ಪಡೆಪನು ಆತ್ಮ ಈ ಶರೀರವನ್ನು ಬುರ್ದು ಪೋಪಣತ್ತೆ ಹೆಜ್ಜಿ ಇಂದಂತೂ ಜೋಕ್ಲೆಗೆ ತೆರಿಪೋಡಾಪನು ಡ್ರಾಮಡು ಸಾಕ್ಷಾತ್ಕಾರದ ಸಂಪ್ರದಾಯ ಸುರುರ್ದೆ ನಿಗದಿಯಾದುಂಡು ಮುಲ್ಪಲ ಸಹ ಲೆಪ್ಪಿರು ಅಂಡ ಆತ್ಮ ಶರೀರವನ್ನು ಬುರ್ದು ಬರ್ಪುಂಡಾನೆ ಹೆಜ್ಜಿ ಇನ್ನು ನಾಟಕಡು ನಿಗದಿಯಾದುಂಡು ಬಾಬಾಗೋಸ್ಕರ ಈ ರಥ ನಂದಿಗನವಾದುಂಡು ಇಜ್ಜಿ ಬಂದಿತ್ತಿನ ಶಿವನ ಮಂದಿ ಎರಡು ಬಸವನ ದಯಗು ತುಜ್ಪೋಯಿರು ಸೂಕ್ಷ್ಮವತನಡು ಶಂಕರನ ಕೈತಲು ಬೋರಿ ಉಲ್ಪೊರ್ದು ಬತ್ತನು ಅಲ್ಪಂತೂ ಬ್ರಹ್ಮ ವಿಷ್ಣು ಶಂಕರರುಳ್ಳಿರು ಬೊಕ್ಕ ಅಲ್ಪ ದಂಪತಿಯನ್ನು ತೊಜ್ಪೋಯಿರು ಪಂಡ ಪ್ರವೃತ್ತಿ ಮಾರ್ಗವನ್ನು ತೊಜ್ಪೋಯಿರು ಆಯ್ದವರ ಅಲ್ಪ ಪ್ರಾಣಿ ಉಲ್ಪೊರ್ದು ಬತ್ತಂಡು ಮನುಷ್ಯರನ ಬುದ್ಧಿ ಎಂಚಿನಾಲ ಕೆಲಸ ಮಲ್ಪುಜಿ ಎಂಚಿನ ಬತ್ತನ ಐನು ಪನ್ಪೇರು ಹಿಂದೇರಿದವರ ಸಮಯಲ ವ್ಯರ್ಥ ಶಕ್ತಿಲ ವ್ಯರ್ಥ ನಿಕುಲು ಪನ್ಪರು ಎಂಕುಲೆ ಪಾವನ ದೇವಿ ದೇವತೆ ಅದಿತ್ತ ಐದು ಬೊಕ್ಕ ಪುನರ್ಜನ್ಮನು ತೆತ್ತೊಂದು ಎಂಕುಲು ಪತಿತ ಪೂಜಾರಿ ಅದು ಬುರ್ತ ಎಂಕುಲೆ ಪೂಜಾರಿ ಪೂಜ್ಯ ಬೊಕ್ಕ ಪೂಜಾರಿಲು ಭಗವಂತ ಅದು ಪೂಜೆರು ಅಕುಲು 84 ಜನ್ಮನು ತೆತ್ತೊಂಡ ಆ ಪೂಜೆ ಬಾಬಾ ಮನುಷ್ಯರನ್ನು ಸಂಪೂರ್ಣ ಕಲ್ಲು ಬುದ್ಧಿದಕ್ಲಾದು ಮಾಯೆ ಮನುಷ್ಯರನ್ನು ಸಂಪೂರ್ಣ ಕಲ್ಲು ಬುದ್ಧಿದಾದು ಮಲ್ತು ಬಿಡ್ತು ಏನ ಆತ್ಮನೇ ಪರಮಾತ್ಮ ಪನ್ಪನ ಹಂಸೋಸೋ ಹಂ ಅರ್ಥಾತ್ ಆಂಡ ಎಂಕ್ಲು ಬ್ರಾಹ್ಮಣರೇ ದೇವತೆಯಾದುಲ್ಲ ಪುನರ್ಜನ್ಮನು ತೆತ್ತೊಂದು ಬರ್ಪ ಇಂದು ಏತ್ತು ಎಡ್ಡ ತಿಳುವಳಿಕೆ ಆದುಂಡು ಬಾಬಾ ತೆರಿಪೇರು ಯಾನ ಏರಡ ಪ್ರವೇಶ ಮಲ್ಪೆ ಮೊಕಲು ಮಸ್ತ್ ಗುರುಕುಲೇನು ಮಲ್ತೊಂದೇರು ಶಾಸ್ತ್ರನ ಓದುದೇರು ಮೊಕಲ 84 ಜನ್ಮಲು ಪೂರ್ಣಾಡು ಇದೇನು ಮೊಕಲು ತೆರಿಯೊಂದಿಚೇರು ಯಾನ್ ನಿಕ್ಲೆಗೆ ಇಂದು ಮಾತೆಲ್ಲ ತೆರಿಪವೆ ಈ ಬ್ರಹ್ಮಗಳ ತೆರಿಪವೆ ಯಾನ್ ಬೆರಡ ಸದಾ ಸವರಿ ಮಲ್ಪುಜಿ ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರಿಗೆ ತೆರಿಪವೆ ಎಂಕ್ ರತಲ ಬೋಡತ್ತೆ ನಿಕುಲು ಜೋಕುಲು ನೆನಪು ಮಲ್ಪರು ಯಾನ್ ಬತ್ತದು ಬಿಡ್ಪೆ ಯಾನಂತೂ ಸೇವೆ ಮಲ್ಪೊಡಾಪನು ಐನಿರ್ದವರ ಶ್ರೀ ಶ್ರೀ ಶಿವನ ಮತ್ತೊರ್ದೆ ಭಾರತ ಪಾವನಾಪನು ನರಕವಾಸಿಲೆಗೆ ಶ್ರೀ ಶ್ರೀ ಪನ್ಪನ ಬಿರುದುನು ಕೊರ್ಪನ ತಪ್ಪಾದುಂಡು ಸುರುಕು ಈ ಶ್ರೀ ಪನ್ಪನ ಪುದರಿಜ್ಜಂಡು ಆಂಡ ಇತ್ತೆ ಮಾತೆರೆಗಳ ಶ್ರೀ ಅರ್ಥಾತ್ ಶ್ರೇಷ್ಠ ಪಂದು ಪಣದು ಬಿಡ್ಪೇರು ಶ್ರೀ ಶ್ರೀ ಅಂತೂ ಶಿವಬಾಬಾದುಲ್ಲೇರು ಐದು ಬೊಕ್ಕ ಸೂಕ್ಷ್ಮತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರ ಕೂಡ ಶ್ರೀ ಲಕ್ಷ್ಮೀನಾರಾಯಣ ಇಂದು ತೆರಿವುನಂಚಿನ ಪಾತೆರಾದುಂಡು ಈ ಜ್ಞಾನ ಮಸ್ತ್ ಮಜವಾದುಂಡು ಅಂಡ ಕೆಲವರು ಓದೊಂದು ಪಿದರ್ದು ಪೋಪೇರು ಮಾಯೆ ಬಾಬನ ಕೈನು ಬುಡ್ಪೌಂಡು ಅಂಗಡಿಲು ಸಹ ನಂಬುವರಾದುಂಡು ಮಲ್ಲ ಅಂಗಡಿಡು ಅವಶ್ಯವಾದ ಎಡ್ಡ ವ್ಯಾಪಾರಿಲು ಉಪ್ಪೇರು ಎಲ್ಲಿ ಅಂಗಡಿಡು ಎಲ್ಲಿಯಕ್ಕಲು ಉಪ್ಪೇರು ಆಯ್ನಿರ್ದವರ ಒಲ್ಪ ಮಹಾರತಿಲುಲ್ಲಿರೋ ಅಂಚಿನ ಅಂಗಡಿಗೆ ಪೋಡು ಮಾತೆಯರಿಗತ್ತು ಮಸ್ತ್ ಸಮಯ ಪೋಡು ಪುರುಷರು ವ್ಯಾಪಾರ ವ್ಯವಹಾರಡು ತತ್ಪರರಾದುಪ್ಪೇರು ಅಂಡ ಮಾತೆಯರು ಬಿಡುವಾದುಪ್ಪೇರು ಅಡಿಗೆ ಮಲ್ತೆರಡು ಕೆಲಸ ಮುಗಿದು ಪೋಪುಂಡು ಆಂಡಾಕ್ಲು ನಿಕ್ಲೆಗೆ ಬಂಧನ ಪಾಡುವೆರು ಬ್ರಹ್ಮಕುಮಾರಿನ ಕೈ ತಲುಪು ಎರಡು ವಿಕಾರನು ಉಂತದು ಬಿಡ್ಪೇರು ಪನ್ಪನ ಕಾರಣ ನಿಕ್ಲೇನು ತಡಪೇರು ಶಿವಬಾಬಾ ಇಂಚಿನ ಜಾದು ಅತನ ಇಂಚಿನ ಜಾರುಣ ವಸ್ತುವಾದುಲ್ಲೇರು ಗಳಿಗೆಗಳ ಅಕಲ ನೆನಪು ಮರೆತು ಪೋಪುಂಡು ಬಾಬಾ ಮಸ್ತ್ ಸಹಜ ಮಾರ್ಗವನ್ನು ತೆರಿಪೇರು ಜೋಕ್ಲೆ ಎನ್ನ ನೆನಪು ಮಲ್ತರಡ ಆಣಿಕಲ ಪಾಪ ಕಳೆಯುಂಡು ಬೊಕ್ಕ ಎನ್ನ ಕೈತಲ್ಲ ಬತ್ತು ಬಿಡ್ಪಾರು ನೆನಪು ಮಲ್ಪಂದಿತ್ತನ ಪಾಪ ಕಳೆಯುಜ್ಜಿ ಎನ್ನ ಜೊತೆಲ ಲೆತೊಂದು ಪಾಯರಾಪುಜಿ ಶಿಕ್ಷೆಯನ್ನು ಅನುಭವಿಸೋಡಾಪನು ಭಕ್ತಿ ಮಾರ್ಗಡಂತೂ ಮಜ್ಜಿಗೆನು ಪರೊಂದು ಬೈದಾರು ಬೆಣ್ಣೆನಂತೂ ನಿಕ್ಲು ಸತ್ಯತ್ರೇತೊಡೆ ತಿಂದು ಮುಗಿತಾರೆ ಐದು ಬೊಕ್ಕ ಅಂತ್ಯೋಡು ಕೇವಲ ಮಜ್ಜಿಗೆ ದೇವರಿಯುಂಡು ಆ ಮಜ್ಜಿಗೆಲ ಸಹ ಸುರುಕು ಎಡ್ಡೆನೆ ತಿಕ್ಕೊಂಡು ಐದು ಬೊಕ್ಕ ನೀರು ಬೆರಕೆ ಆಪನ ಮಜ್ಜಿಗೆ ತಿಕ್ಕೊಂಡು ಸತ್ಯಯುಗ ತ್ರೇತಯುಗೊಟ್ಟು ಪೇರು ನೆಯ್ ಸುದೆಕುಲು ಪರತೊಂದು ಪೋನು ಇತ್ತೆಂತೂ ನೆಯ್ಕ್ ಏತೊಂಜಿ ಬೆಲೆ ಅದು ಬಿಡ್ತೊಂದು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನೆಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗೆ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ
ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರಾಜ ಋಷಿಯಾದ ತಪಸ್ಸು ಮಲ್ಪೋಡು ಪೂಜ್ಯನೀಯ ಮಾಲಿಡ್ ಬರ್ರೆಗೋಸ್ಕರ ಬಾಬನ ಸಮಾನ ಸರ್ವಿಸ್ ಮಲ್ಪೋಡು ಪಕ್ಕ ಯೋಗಿ ಅದು ಪೋಡಪ್ಪನು ರಡ್ಡ್ ಇಂದು ಮಸ್ತ್ ಮಜವಾಯಿನ ಜ್ಞಾನವಾಡ್ದುಂಡು ಆಯ್ನಿರ್ದವರ ಇಂದೇನು ಮಸ್ತ್ ರಮಣೀಕ ತಿರ್ದು ಓದುಡು ತಬ್ಬಿಬ್ಬಾಯರ ಬಲ್ಲಿ ವರದಾನ ವಿಭಿನ್ನ ಅನುಭೂತಿದ ಮೂಲಕ ಸದಾ ಉಮ್ಮಂಗ ಉತ್ಸಾಹರದು ಸಂಪನ್ನಾಪನ ವಿಘ್ನಾಜಿತ್ ಭವ. ಪ್ರತಿನಿತ್ಯಲ ಅಮೃತ ವೇಳೆಡು ಇಡೀ ದಿನಕ್ಕಾದ ವಿಭಿನ್ನ ಉಮ್ಮಂಗ ಉತ್ಸಾಹದ ಪಾಯಿಂಟ್ಸನ್ನು ಬುದ್ಧಿಡು ವಿಮರ್ಶೆ ಮಲ್ತೊಳ್ಳೆ. ಪ್ರತಿದಿನ ಮುರುಳಿರ್ದು ಉಮ್ಮಂಗ ಉತ್ಸಾಹದ ಪಾಯಿಂಟ್ಸನ್ನು ನೋಟು ಮಲ್ತೊಳ್ಳೆ. ಆ ವಿಭಿನ್ನ ಪಾಯಿಂಟ್ಸ್ಲು ಉಮ್ಮಂಗ ಉತ್ಸಾಹವನ್ನು ಹೆಚ್ಚ ಮಲ್ಪುಂಡು ಮನುಷ್ಯಾತ್ಮನ ಸ್ವಭಾವವಾದುಂಡು. ವಿಭಿನ್ನ ಅದು ಪುನಃ ಇಷ್ಟ ಆಪುಂಡು ಆಯ್ನಿರ್ದವರ ಭಲೆ ಜ್ಞಾನದ ಪಾಯಿಂಟ್ಸ್ ಅಂಡಲ ಮನನ ಮಲ್ಪುಲೆ ಅತ್ತಿಂದ ಆತ್ಮೀಯತೆಯ ಪಾಯಿಂಟ್ ಮನನ ಮಲ್ಪುಲೆ. ವಿಭಿನ್ನ ರೂಪಡ್ದು ಜೀರೋ ಆದಿತ್ತದು ತಮ್ಮ ಹೀರೋ ಪಾತ್ರದ ಸ್ಮೃತಿ ಟುಪುಲೆ. ಅಪಗ ಉಮ್ಮಂಗ ಉತ್ಸಾಹರದು ಸಂಪನ್ನ ಅದು ಪರುಪಕ್ಕ ಮಾತಾ ವಿಘ್ನಲು ಸಹಜವಾದ ಸಮಾಪ್ತಿಯಾದ ಉಡ್ಪುನು. ಸ್ಲೋಗನ್ ತಮ್ಮ ಸ್ಥಿತಿని ಇಂಚ ಶಾಂತಚಿತ್ತಾದ ಮಲ್ತೊನ್ಲೆ ಐದು ಕೋಪದ ಭೂತ ದೂರೊಡ್ದೆ ಬಲ್ತುಪಾಡು. ಅಚ್ಚ ಓಂ ಶಾಂತಿ.